ಎದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದುಕೆ ದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ನಮ್ಮ ಟಿವಿದ ಮಾತ ವೀಕ್ಷಕರಿಗೆ ನಿಕಲ ಮೋಖ್ಯದ ಜಾದುಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಚನ ನಮಸ್ಕಾರ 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 ಬಂಧುಲೆ ನಿಕ್ಲೆಗೆ ಮಾತ ಗೊತ್ತಿತ್ತಿಲ್ಲ ಕನೆ ಒಂದು ಪಂಥ ಒಂದು ಸವಾಲು ಈ ಸವಾಲು ನಮ್ಮ ತುಳುನಾಡದ ಪ್ರಬುದ್ಧ ಕಲಾವಿದರ ಬತ್ತದು ಆ ಸವಾಲನ್ನು ಸ್ವೀಕಾರ ಮಲ್ತದ ನಮ್ಮ ಎದುರು ಪರ್ಫಾರ್ಮೆನ್ಸ್ ಕೊರೊಂದುಲೇರು ಸುರುತ್ತ ಸುತ್ತುಡು ಬೈದಿನಂಚಿನ ಒಂಜಾತ ಕಲಾವಿದರೇನು ಅಜತ್ತದು ಪೆಜ್ಜಿದು ರಡ್ಡನೇ ಸುತ್ತುಗು ಪಾಡ್ದ ರಡ್ಡನೇ ಸುತ್ತದ ಈ ತೀವ್ರವಾದ ಸ್ಪರ್ಧೆ ಈ ಸ್ಪರ್ಧೆ ಡುಪ್ಪುನಂಚಿನ ಕಲಾವಿದರೇನು ಅಕಲ ಪರ್ಫಾರ್ಮೆನ್ಸ್ ತೂದು ಏತು ಪೊರ್ಲುಂಡು ಎಂಚಿನ ಆವುಡು ಪನ್ಪಿನಂಚಿನ ಮಾತ ತೀರ್ಪನ್ನು ಕೊರ್ಪಿನಂಚಿನ ರಡ್ಡು ಜನ ಮಾನಾದಿಗೆದ ಪ್ರತಿಭಾವಂತ ನಟ ನಿರ್ದೇಶಕರು ನಮ್ಮೊಟ್ಟಿಗಿಲ್ಲಿರು ಅಕ್ಲೇನು ನಮ್ಮ ಈ ಕಾರ್ಯಕ್ರಮಡು ತೂಪಿನವೇ ಭಾಗ್ಯ ಪನ್ಪಿನೇನು ಮೊಕಲು ತುಳು ರಂಗಭೂಮಿಗೂ ಅಂಚನೆ ತುಳು ಚಲನಚಿತ್ರ ರಂಗಗೂ ಅದ್ಭುತವಾಯಿನಂಚನ ಕಾಣಿಕೆಯನ್ನು ಕೊರ್ತಿನಕಲು ಒಂಜಿ ರೀತಿದ ಒಂಜಿ ಸೃಜನಶೀಲತೆಯನ್ನು ಕಂತದು ನಮ್ಮ ರಂಗಭೂಮಿ ಅಂಚನೆ ಚಿತ್ರರಂಗ ಒಂದು ರಡ್ಡುಲ ಶ್ರೀಮಂತವಾದ ಮಲ್ಪರ ಕಾರಣ ಏನಂಚನ ರಡ್ಡು ಬಾರಿ ಮಲ್ಲ ಪ್ರತಿಭಾವಂತೇರು ಪನ್ಪಿನೇನು ಪನಂದು ಅಕ್ಲೇನು ಇರುವೆರೆಲ್ನ ಈ ಕಾರ್ಯಕ್ರಮಕ್ಕೆ ಎದುಕೊನೊಂದುಲೆ ಎನ್ನಟಿಗಪ್ಪನಂಚಿನ ಅಭಿಮಾನಿಲೇನ ತೆರಿಕೆದ ಬೊಳ್ಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಅಂಚನೆ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕೊಡೆಯಲ್ ನಿಕ್ಲೆಗೆ ಇರುವೆರೆಗ್ಲ ಗೌರವದ ಸ್ವಾಗತ ಸುಸ್ವಾಗತ ಬಂಧುಲೆ ಇನಿ ನಮ್ಮ ಈ ಕಾರ್ಯಕ್ರಮಗೂ ಒಂಜಿ ಮಾಮಲ್ಲ ಬಿನ್ನೇರು ಬೈದೇರು ನಮ್ಮ ತುಳುನಾಡದ ಪೆರ್ಮೆದಾರ್ ಆರು ತುಳುನಾಡದ ಭಾಷೆಗಳ ಬೆಂತಿನಾರು ಅಂಚನೆ ತುಳುನಾಡದ ರಂಗಭೂಮಿಗೂ ಅಂಚನೆ ಚಲನಚಿತ್ರ ರಂಗಗಳ ಬೆಂತಿನಾರು ಯಾನು ಬುಡಪಾದ ಪನ್ನೋಡ ಬಂದಾಂಡ ರಾಜ್ಯ ಪ್ರಶಸ್ತಿನ ಗೆತೊಂದಂಚಿನ ದೇಯಿ ಬೈದಿತಿ ಈ ಒಂಜಿ ಚಲನಚಿತ್ರನು ನಿರ್ದೇಶನ ಮಲ್ತದು ನಿರ್ಮಾಣ ಮಲ್ತಿನಾರು ತುಳುತ 5ನೇ ಚಲನಚಿತ್ರ ಆದುಪುನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಸ್ವಾಮಿ ಈ ಒಂಜಿ ಚಲನಚಿತ್ರಡು ಅಭಿನಯ ಮಲ್ತಿನಾರು ಪ್ರಸಿದ್ಧ ನಟೆ ದರ್ಶನ್ನ ಒಟ್ಟಿಗೆ ಪಂಟರ್ ಕಿಟ್ಟಿ ಪನ್ಪಿನಂಚಿನ ಬೇತೆ ಬೇತೆ ನಮನದ ಫಿಲ್ಮ್ಡ್ ಕಳೆ ನಟೆ ಅದು ಅಭಿನಯ ಮಲ್ತಿದಿನಾರು ಆರು ಇಲ್ಲ ಇಲ್ಲನ್ನು ಮುಟ್ಟದೇರು ನಾಗಿಣಿ ಪನ್ಪಿನಂಚಿನ ಸೀರಿಯಲ್ಡ್ ಮಂತ್ರವಾದಿನ ಪಾತ್ರ ಅವಳ ವಿಲನ್ ಕ್ಯಾರೆಕ್ಟರ್ದ ಪಾತ್ರ ಮಲ್ತದು ಇಲ್ಲ ಇಲ್ಲನ್ನು ಮುಟ್ಟದೇರು ತುಳು ಭಾಷೆಗಾರನ ಮಲ್ಲ ಕೊಡುಗೆದಾದ ಪಂಡ ತುಳು ಭಾಷೆ ಉಡುಪುನಂಚಿನ ಆ ಶಬ್ದಲೇನು ಆ ಅಕ್ಷರಲೇನು ಚಿತ್ರ ಸಹಿತವಾದ ನಮಕ್ ತೂಪಿನಂಚಿನ ಪ್ರಯತ್ನನು ಆರು ಮಾತ್ರೆಗಳ ಬತ್ತ ಮುಟ್ಟಾದಿರಿ ಇಂಚಿನ ಶ್ರೀ ಸೂರ್ಯೋದಯ ಪೆರಂಪಳ್ಳಿ ಮೇರು ಇನಿ ಬತ್ತದು ನಮ್ಮ ಕಾರ್ಯಕ್ರಮಗೂ ಅತಿಥಿಯಾದ ಬೈದರ್ ಪನ್ಪಿನ ಸಂತೋಷ ಸರ್ ಇರೆಗು ಬಾರಿ ಮೋಕ್ಯದ ಸ್ವಾಗತನಕ್ಕೆ ಏನೊಂದುಲ್ಲ ಸ್ವಾಗತ ಇರೆಗು ಮಸ್ತ್ ಸುಸ್ವಾಗತ ಬಂದುಲೆ ತುಳುವೆರು ಶ್ರಮಜೀವಿಲಿ ಓಲು ಬೇಲೆ ಎತ್ತಲು ಅಡೆಗೆ ಪೋದು ಅಕನ ಪೂರ್ಣ ಶ್ರಮನು ಪಾಡದು ಬೆಂಪಿನಕ್ ಇನಿ ಪರ ಊರುಡುಪುನಂಚಿನ ಪರದೇಶಡುಪುನಂಚಿನ ಏತೋ ಜನ ತುಳುವೇರನ ಸಹಕಾರಡು ನಮ್ಮ ಊರದ ಏತೋ ದೇವಸ್ಥಾನಲು ದೈವಸ್ಥಾನಲು ಜೀರ್ಣೋದ್ಧಾರ ಆತನು ಇಂಚಿನ ಬೆನ್ಪಟಿಕೆಗೆ ಪೋಯಿನಂಚಿನ ತುಳುವೆ ಓ ಒಂಜಿ ಕಾರಣಗೂ ವಿದೇಶಡು ತಿಕ್ಕದು ಬುರುಣ ದಾದಾವು ಪನ್ಪನಂಚಿನ ಕಥಾನಕ ಇನಿತ ಇತ್ತ ಬರ್ಪನಂಚಿನ ತಂಡದ ಬಲೆ ಎದುಕೊನೆಗ ಇನಿತ ಪರ್ಫಾರ್ಮೆನ್ಸ್ ಕೊರ್ಪಿನಂಚಿನ ತಂಡನು ಅವೇ ಸಂಸ್ಕೃತಿ ಕಾಪು ಅಶೋ ಇದೊಂದು ಗುಡ್ ನ್ಯೂಸ್ ಉಂಡು ಯಾನ್ ಅಮ್ಮ ಒಂದಿಲ್ಲ ಬರ್ಚಿ ಒಂದು ಮಸ್ತ್ ಸಿಂಪಲ್ ಆಂಡ್ ದಾಲ ಡಿಫ್ರೆಂಟ್ ಅದು ಹಾ ಅಶೋ ಇರ್ ಪಪ್ಪ ಒಂದಿಲ್ಲ ಒಂದಲ್ಲ ಬರ್ಚಿ ಬೇನೆ ತಿನ್ಪುನಿ ಯಾನು ಪೊಕ್ಕಡಾರೆದೆ ಕ್ರೆಡಿಟ್ ನಾನೇನು ಚಪಾನೋಲಿ ಬೇತೆ ಹಾ ಅಶೋ ನಮ್ಮ ರಡ್ಡು ಜನ ಪೋದು 3 ಜನ ಒಂದಿಲ್ಲ ಕರೆಕ್ಟ್ ಒಂದು ಪರ್ಫೆಕ್ಟ್ ಉಂಟು ನಿಶಾ ಒಂದು ಗ್ಲಾಸ್ ನೀರು ಬಂದಲ್ಲ ನೀರತ್ತು ಯಾನಿರಕ್ಕೆ ಪಾಯಸನೇ ಕನತ್ ಕೊಡ್ಪೆ ಪಾಯಸನ ಅಂಚಿನದಾದುಂಟು ಸ್ಪೆಷಲ್ ಇರಗೊಂಜಿ ಗುಡ್ ನ್ಯೂಸ್ ಉಂಟು ಗುಡ್ ನ್ಯೂಸಾ ವಾವ್ ಕಂಗ್ರಾಚುಲೇಷನ್ ಐ ಆಮ್ ಸೋ ಹ್ಯಾಪಿ ಕನ್ಫರ್ಮ್ ಅತ್ತ ಇತ್ತೆ ನಮ್ಮ ರಡ್ಡು ಜನ ಬೋದು 3 ಜನ ಒಂದಿಲ್ಲ ದಾದೀರು ಈ ವಿಷಯ ನನಗೆ ಎಂಚ ಪನ್ಪನ್ ಬಂದು ಏತು ಪ್ರಾಕ್ಟೀಸ್ ಮಲ್ತಿತ್ತೆ ಇರ್ ಪೂರ ಪುಸ್ಕ ಮಲ್ತು ಬಿಡಿಯಾರು ಐಟ್ ದಾದೊಂಡಿಯ ಮತ್ತೆ ಬಕ್ಕ ಬುಡೈತಿ ಕಂಡನೆಗೈಟ್ ಗುಡ್ ನ್ಯೂಸ್ ಇಂದ ಒಯ್ಕ್ ಬಂದ್ ಫೋನ್ ಅವು ಇಡೀ ಊರಿಗೆ ಗೊತ್ತು ಅವೇನ್ ಕೂಡ ನಮ್ಮ ದಾಯಿ ಪಕ್ಕಡೆ ಒಯ್ಪುನ್ ಬಂದ್ಲ ಆಂಡಲ
ಆಂಡ್ ಮಾರತಿ ಇಂಕಿದೆ ದಾಲ ಗೊತ್ತುಜಿ. ಐ ಆಮ್ ಸಾರಿ, ಓಕೆನಾ? ಇತಿ ಸುರುಡ್ದೆ ಇಂಕ್ ಸರ್ಪ್ರೈಸ್ ಕೊರ್ಪುಂಗೆ ಪಲ್ಲ ದಾಲ ಒರ್ಚೆ. ಅಶು ಇದೇ ಪೊಣ್ಣು ಬಾಲೆ ಇಷ್ಟನಾ ಆಣ್ ಬಾಲೆ ಇಷ್ಟನಾ? ಒಂಜಿ ಬೇಲೆ ಅಲ್ಪಲ, ಒಂಜಿ ಆಣು ಒಂಜಿ ಪೊಣ್ಣು ರಡ್ಲ ಬೆದ್ದಲ. ಆಣನ್ ನಮ್ಮ ಜೌಲಿನ ವಾಡ್ಗ, ಪೊಣ್ಣನ್ ವೇಟ್ ಲಿಫ್ಟರ್ ಮನ್ಪುಗ ದಾದೆಂತ. ಇನ್ನ ಮೋನಡಿಪುನ ಮಚ್ಚ 4 ಮೀನ್ ಇತ್ತಂಡ ಈರ್ ಪಂತಿನ ಪಾತ್ರ ಸತ್ಯನೇ ಆತು. ಸತ್ಯ ಬನ್ ಪೆನಿಷ ಸ್ವಲ್ಪ ಮೀಟರ್ ದಕ್ಕ ಮುಟ್ಟ ಬೇರಿ ಬತ್ತನೆ ಬಕ ನಮ್ಮನೆ ದಾದೆ ಅಶು ಇದೇ ಪೂರಲ ಕುಶಾಲ ಆಯ್ತಾ. ಇದ ಮುಟ ನಡತ್ಕೊಂಡು ನನ್ನ ಅಂಚನೆ ನಮ್ಮ ಬಾಲ್ಯದ ಭವಿಷ್ಯದ ಬಗ್ಗೆಲ್ಲ ನಮ್ಮೊಂಚೂರು ಆಲೋಚನೆ ಮಲ್ಪೊಡತೆ. ಇದೇ ತಿಕ್ಕುನ 15,000 ಸಂಬಳಡ್ ಇಲ್ಲದ ಬಾಡಿಗೆ ಕಟ್ಟೊಂದು ನಮ್ಮ ಲೈಫ್ ಮ್ಯಾನೇಜ್ ಮಾಡ್ಪರಕ್ಕೆ ಸಾಧ್ಯನಾ? ಏ ಹೈಟ್ ದಾದೊಂಡಿಯ ಇದ ಮುಟ್ಟ ಮ್ಯಾನೇಜ್ ಆದ್ ಫೋನ್ ಇತ್ತುಜೆ ನನ್ನ ಲಂಚನೆ ಬೋಪುಡು ನಾನೊಂಜಿ ಬಾಲ್ಯಾಡಾಪಿನ ಆತೆತ ಆತೆ ಬಾರಿ ಸಿಂಪಲ್ ಬಂದು ಮುಗಿತಾ ಇರತ್ತೆ. ಇಲ್ಲದ ಬಾಡಿಗೆ, ಕರೆಂಟ್ ಬಿಲ್, ರೇಷನ್ ಉನ್ನ ಮಾತದೇತದ ಅಕೇರಿಗೆ ಏತು ಉಳ್ಳು ಬಂದಿರೆ ಗೊತ್ತುನತೆ. ಹುಡುಗ ದಾದ ಬಂದ್ಪರ ಕಾಲು ಒಂಜಿ ಬಾಲಾಡಾಪುನ ಆತೆ ಅತ ಬಂದು ಬಾಲ್ಯದ ಪಿರೋದ ಖರ್ಚು, ಬಾಲೆಗ್ ಪ್ಯಾಂಪರ್ಸ್, ಮೆಡಿಸಿನ್, ಕ್ರೀಮ್, ಬಾಲೆ ಕುಟ್ಟಿ ಬೊಕ್ಕ ಪಂತಿನ ಅವೇತೋ ಪರಕೆ ಪೂಜೆಲು, ಬಾಲ್ಯದ ಬರ್ತ್ಡೇ, ಬಾಲೆ ಮಲ್ಲೆ ಲೆಕ್ಕ ಅದು ಎಜುಕೇಶನ್ ಉನ್ನ ಮಾತ ಆ 15,000 ಸಂಬಳ ಮ್ಯಾನೇಜ್ ಮಾಡ್ಪರೆಗೆ ಆಪುಂಡ. ಏ ನಿಶಾ ಈ ದಾಯಿಗೆ ಓವರ್ ಥಿಂಕ್ ಮಂತೊಂದುಲ್ಲ. ದುಂಬು ತಗಲ್ಪುರ 7 ಬೆದ್ದದು ಜೇರ ಅಕಲ್ನ ಜೋಕುಲ್ಪುರ ಎಡ್ಡೆ ಪೊಸಿಷನ್ ಇಜ್ಜೇರ ನಮ್ಮ ಲಂಚನ ಐತಾತಿಗೆ ನಡತಂ ಪೋಂದುಪ್ಪುಂಡು. ತೂಲೆ ಅಶು ದುಂಬುದ ಕಾಲನೇ ಬೇತೆ ಇತ್ತದ ಕಾಲನೇ ಬೇತೆ. ಈ ಲೈಫ್ ಮಸ್ತ್ ಗ್ರಾಂಟೆಡ್ ಆದೆತ್ತನೊಂದಿಲ್ಲ. ಇರು ದಿಕ್ಕು ನೀ 15,000 ಸಂಬಳಡು ನನ್ನ ದುಂಬುದ ಲೈಫ್ ಮ್ಯಾನೇಜ್ ಮಾಡ್ಪರೆಗೆ ಸಾಧ್ಯನೇ ಇಜ್ಜಿ. ಆಂಡ್ ಮಾರೆತ್ತಿ ಇತ್ತೆ ಅಂತ ಆದಾನ್ ಪುಡಿಗೆ ಬನ್ಲ ಈ ಫಾರಿನ್ ಪೋಡು ಅಶೋ ಬೇಲೆ ಮುಗಿದು ಬತ್ತಾನ ಮಗ ಅಂದ್ರಪ್ಪ ಏರ್ ಮಗ ಫಾರಿನ್ ಇರ್ದು ಬರ್ರ ಮಾಮು ಫಾರಿನ್ ದ ಬರೆಗತ್ತು ಮೇರ್ ಫಾರಿನ್ ಪೋರೆಗೆ ಅಶು ಫಾರಿನ್ ಬೋಪಿನ ಆಯದಾಯ ಫಾರಿನ್ ಬೋಪಿನಿ ಕಾಯಗ ಊರುಡು ಬೇಲೆ ಇಜ್ಜ ಇಂದ ಮಗ ಒಂತೆ ಅವಡು ಜಿಂಜಾವಡು ಆಯ ನಮ್ಮೊಟ್ಟಿಗೆ ಎಪ್ಪಡು ಕಮ್ಮಿ ಸಂಬಳ ಅಂಡಲ ಮಲ್ಲೆಜ್ಜಿ ಹುಟ್ಟುಡು ಖುಷಿಟ್ಟು ಬದುಕುಗ ಅವು ಅಂಚತ್ತು ಮಾಮು ಇದ ಮುಟ್ಟ ನಡೆದುಕೊಂಡು ನಾನು ಅಂಚಾಪು ಜೊತೆ ಇತ್ತೆ ನಮ್ಮ 2 ಜನ ಪೋದು 3 ಜನ ಅವನಿಲ್ಲ ಅಂಡ ಯಾನು ಅಜ್ಜ ಒಂದಿಲ್ಲನ ಮಸ್ತ್ ಖುಷಿಯಾನು ಮಗ ಮಸ್ತ್ ಖುಷಿಯಾನು ಅಂಡಲ ಮಗ ನಿನ್ನ ಬಾಳೆ ನಿನ್ನ ಕಣ್ಣೆದುರುಗು ಬನ್ನಗ ಎನ್ನ ಬಾಳೆ ಎನ್ನ ಕಣ್ಣೆದುರುದು ದೂರ ಪೋಂದುಂಡತ ಬಂದು ಆತಿ ಬೇಜಾರು ಮಗ ಆಣು ಮಗ ಮಗ ಅಶೋ ಈ ಫಾರಿನ್ಗೆ ಪೋಪಿನ ಪನ್ನ ತಾತನ ಎನ್ನ ಮನಸ್ಸುಕೇನೊಂದಿಜ್ಜಿ ಮಗ ಎನ್ನ ಪ್ರಾಯದಂಗಿನ ಪೊರ್ತುಡು ನನ್ನ ಹಿಂಕ್ ನಿನ್ನನ್ನು ತೂವಡು ಪಂದು ಮನಸ್ಸಾನಗ ನಿಕ್ಕ ಬರ್ರೆ ಆಪುಂಡ ಇಜ್ಜ ಮಗ ಯಾನ ಒಂಜಿ ಎನ್ನನೆ ಎನ್ನದು ಪಾತೇರೊಂದುಲ್ಲಯ ಆಣು ಮಗ ಆಂಡ್ ನಿಕುಲು ನಿಕಲ ದುಂಬುದ ಬದುಕದ ಬಗ್ಗೆ ನಿರ್ಧಾರಗೆ ತೊಂದಾತನು ನನ್ನ ಯಾಂಡಾಯಗವೆನ್ ತಡೆಪುನು ಆಣು ಮಗ ನಿಕುಲು ಎನ್ನಿ ಲೆಕ್ಕನೆ ಆವಡು ನಿಕುಲು ಎನ್ನಿ ಲೆಕ್ಕನೆ ಆವಡು ಬರಹೆ ಮುಂದಿನಾಳು ಕಂಡಪ್ಪ ಏ ನಿಶಾ 2 ಇಯರ್ ಅಶೋಕ್ ಮಾಮೂಲು ಓದ್ತೊಂಡೆ ಇರೊಂದು 6 ವರ್ಷ ಓದ್ಬೆಲ್ಲೆ ಅದು ಮುಟ್ಟ ನಮ್ಮ ಬಾಲ್ಯದ ಭವಿಷ್ಯ ನಮ್ಮ ರಜ್ಜಂತ ಲೈಫ್ ರಡ್ಲ ಸೆಕ್ಯೂರ್ ಹಾಕೊಂಡು ಆಂಡಲ್ಲ ನಿಶಾ ನಿಗಲೇನ್ ಪೂರ ಪೂರ್ತಿ ಯಾನ್ ಎಂಚೆ ಫಾರಿನ್ ಹೋಗುನು ತೂಲೆ ಅಶೋಕ್ ನೋ ಮೋರ್ ಆರ್ಗ್ಯುಮೆಂಟ್ ಈ ಫಾರಿನ್ ಪೋಡೆ தாண்டு போவரகு ஆயேழு கடல் மனசு ராத்தி மனசு ஒத்தண்டு
போவரகு ஆயேழு கடல் ஆயேழு கடல் ಕಂಡದ ಸಾಲು ಪುಲ್ಲೂರ ಕಡಲು ಪುಲ್ಲ ಪೊಲಿಕೆ ನಲಿಕೆಡು ಪುಟ್ಟು ಬಲತೀರ ಉಡಲು ಏಳು ಕಡಲು ರಂಚಿದ ಊರಾದು ಪತ್ತುಂಡು ಪುಟ್ಟು ಬಲಿಪುಡು ಮನಸ್ಸು ಬುಲಿಪುಡು ಪುಟ್ಟು ಬಲಿಪುಡು ಮನಸ್ಸು ಬುಲಿಪುಡು ಪುಟ್ಟು ಬಲಿಪುಡು ಮನಸ್ಸು ಬುಲಿಪುಡು ಆದ ಮಗ ಉಂಡು ಆಣು ಪೋದು ಈತು ಪೊರ್ತಾಂಡು ನನ್ನಲ ಒಂಜಿ ಪೋಲ ಮಲ್ದಿ ದಾದ ಕತೆ ಉದ್ದಾನನ ದಾದನ ಮಾಮು. Hello, Mr. Ashwin. ಹಲೋ ಸರ್. Welcome to Iran. Yes, sir. Hope you didn't have any crucial incidents while reaching here. No, sir. I reached safely. Sir, this place looks so dangerous. What type of job I am going to do here? ಅಶ್ವಿನ್, ಈ ರೇಡಿಯೋಗೆ ಬರೋಡ್ ತುಂಬು ಈ ಊರ್ತ ಬಗ್ಗೆ ದಾಲ ತೆರೆಯೊಂದು ಜರ. ಇಜ್ಜಿ ಸರ್. ಸರ್ ಇರೇಗ ತುಳು. ಎಸ್, ಯಾನ್ನ ಊರ್ದಾಯನೆ. ಐ ಥಿಂಕ್ ಈರ್ ಏಜೆಂಟ್ ಥ್ರೂ ಅದು ಎಡೆಗೆ ಬರ್ತಾರ ಅಂದ್ ಸರ್. ಯಾನ್ಲ ಏಜೆಂಟ್ ಥ್ರೂ ಅದು ಎಡೆಗೆ ಬೈದಿನಿ. ಇಲ್ಲದ ಕಷ್ಟಕ್ಕೂ ಬೋಡಾದು ಆಡ ತೆಗೆದು ಬುರ್ದೆ. ಸರ್ ಇಂದು ಪ್ಲೇಸ್ ತೂವನಗನೆ ಭಯಂಕರ ಬೋಡಿಗೆ ಹಾಕೊಂಡು ಅಲ್ಪ ಅಲ್ಪ ದೂರೋಡು ಪೂರ ಮಲ್ಮಲ್ಲ ಶಬ್ದಲು ಭೂಮಿ ಪೂರ ಕಂಪನ ಒಂದುಂಟು ದಾಟಿ ಸರ್ ಒಂದು. ಅಶ್ವಿನ್, ಒಂದೊಂಜಿ ಯುದ್ಧ ಪೀಡಿತ ಪ್ರದೇಶ. ಮೂಲ ಅದಗದಗ ಯುದ್ಧಲ್ ಪುರ ಆವೊಂದಿಪ್ಪುಂಡು. ಎಕ್ಕಲಿಗೆ ಪುರ ಒಂದು ಮಾಮೂಲಿ ಆದ ಬೋತುಂಡು. ಒಂದೇ ನೋಟು ಎಲೆಗಳ ಅಭ್ಯಾಸ ಹಾಕೊಂಡು ಮಾಮೂಲಿ ಓಕೆ ಸರ್, ಬಟ್ ಎನ್ನ ಜಾಬ್ ದಾದೆ ಮುಲ್ಪ ಇರ್ನ ಜಾಬ್ ಮುಲ್ತಲ ಮಿಲಿಟರಿಗೆ ಬೋರ್ಡ್ ಹಾಪಿನ ಸವಲತ್ತುಲೇನ್ ಕೊರ್ಪಿನ ಡಿಪಾರ್ಟ್ಮೆಂಟ್. ಅಯ್ಯೋ ದೇವರೇ, ಯಾನ್ ಒಡೆ ಬತ್ತ ತಿಕ್ಕಬುರಿಯ ಸರ್ ಎನ್ನ ಬುಡದಿ ಬೇತೆ ಬಂದಿನಾಲ್ ಸರ್. ಯು ಡೋಂಟ್ ಹ್ಯಾವ್ ಟು ವರಿ. ಇದಕ್ಕೆ ಬೋರ್ಡ್ ಹಾಪಿನ ಪೂರ ಸೇಫ್ಟಿ ಮೆಸರ್ಲ ಮೂಲುಂಡು. ಸೇಫ್ಟಿ ಮೆಜರ್ಸ್. ಎಸ್ ಅಶ್ವಿನ್, ಯಾನ್ ಎಗಡೆ ಪನ್ಯಕನೆ ಈ ದೇಶದ ಮಿತ್ತು ಅದಗದ ಶತ್ರುನ ಆಕ್ರಮಣ ಆವಂದಿಪ್ಪುಂಡು. ಆಂಡ ಐತ ಇನ್ಫಾರ್ಮೇಶನ್ ಮುಲ್ತ ಮಿಲಿಟರಿಗೆ ಬೇಗನೆ ದಿಕ್ಕೊಂಡು ಶತ್ರುನ ಆಕ್ರಮಣ ಈ ರೀತಿನ ಜಾಗ ಹಿಡಿದ ಮಸ್ತು ದೂರ ಎತ್ತಿನಂದಾಂಡ ಒಂಜಿ ಸೈರನ್ ಕೇನು ಅದಗೀರು ಟೇಬಲ್ ದ ಇಟ್ಬೋದು ಕುಲ್ಲು. ಶತ್ರುನ ಆಕ್ರಮಣ ಈ ರೀತಿನ ಜಾಗ ಹಿಡಿದು ಒಂತೆ ಮುಟ್ಟ ಇತ್ತಿನಂದಾಂಡ ರಡ್ಡು ಸೈರನ್ ಅದಗೀರು ಆ ಚಾರಿತಿನ ಜಾಕೆಟ್ ಪಾಡೊಂದು ಟೇಬಲ್ ದಲ್ಲಿ ಇಟ್ಬೋದು. ಆಂಡ ಒವ್ವೇ ಕಾರಣಗಳ ಮೂಜಿನೇ ಸೈರನ್ ಆನಗ ಈರ್ ಮೂಲ ಉಂತಾರೆ ಬಂದ ಅಲೆ ಅವಲ್ ತೋಜಿನ ಕಂಟೈನರ್ ಉಂಡದು ಐತುಲೈಬೋದು ಕೊಲ್ಲೋಡು ದಯಬಂಡ. ಆ ಕಂಟೈನರ್ ವೆಲ್ ಪ್ರೊಟೆಕ್ಟೆಡ್ ಆಂಟಿ ಮಿಸೈಲ್ ಕಂಟೈನರ್. ಈತ ಮಲ್ತಿನಿಂದ ಇದಕ್ಕೆ ದಾಳ ಪ್ರಾಬ್ಲಮ್ ಬೋಲಿ ಸರ್ ಇಂಕೊಂಜಿಲ್ಲ ಕಾಲ್ ಮಲ್ಪೊಡಿತ್ತು. ಅಶ್ವಿನ್, ಮುಲು ಒವ್ವೇ ಕಾರಣಗೂ ಸ್ಮಾರ್ಟ್ ಫೋನ್ ಯೂಸ್ ಮಲ್ಪರಬಲ್ಲಿ ಮುಲ್ತ ಫೋಟೋ ಓಡು ವಿಡಿಯೋ ಓಡು ಲೀಕ್ ಆವರೆ ಬಲ್ಲಿ. ಇಟ್ಸ್ ಹೈಲಿ ಕಾನ್ಫಿಡೆನ್ಷಿಯಲ್. ಬೇಸಿಕ್ ಫೋನ್ ಉಂಟು, ಅವಿನ ಯೂಸ್ ಮಲ್ಪರೆ. ಗುಡ್ ಲಕ್. ಹಲೋ ನಿಶಾ, ಯಾನಿ ಆಶು ಅಶು ಇರಗ್ ಈತ ಪಟ್ಟ ಕಾಲ್ ಮಲ್ಪರೆಗ ಇಂಕ ಜೀತ ಟೆನ್ಷನ್ ಆದಿತ್ತು ಗೊತ್ತಂಡೆ. ದಾಲ ಪ್ರಾಬ್ಲಮ್ ಐ ಜತೆ ಈ ಸೇಫ್ ಆದ ರೀಚ್ ಆಯ್ರತ. ಯಾನ್ ಸೇಫ್ ಆದ್ರಿ ಚಾಯ ನಿಗಲೆಂಗ್ ಚೊಲ್ಲಾರು ಎಂಕಲ್ ಮಾತ ಸೌಖ್ಯ ಅಶು. ಅಶು ಅಂತಿಂತೂ ಇರಂಚು ಫಾರಿನ್ ತುಪ್ಪಲ ಕಾಣತೆ. ದಾದ ಫಾರಿನ್ ನಮೈನಿಲ ತೆಜ್ಜಿಯ ನಿಶಾ ಮುಲ್ತ ಪರಿಸ್ಥಿತಿಯೇ ಬೇತೇನೆ. ದಾಯಿಗ ದಾದಾಂಡ್ ಅಂದ್ಯ ಏನ ನಂಜಿ ಯುದ್ಧ ಪೀಡಿತ ಪ್ರದೇಶ ಕೊಣತು ಪಾಡ್ದೇರು. ದಾದೆ ಹಾ ಮುಲ್ಪ ಅಪಗಪಗ ಸೈರನ ಒಂದು ಪುಣ್ಗೆ
ಒಂಜಿ ಸೈರನ್ ಅವನಗ ಏನ್ ಟೇಬಲ್ ತಟ್ಟಿಟ್ಕೊಂಡು ನೋಡಿಗೆ ರಟ್ನೆ ಸೈರನ್ ಅವನಗ ಓ ಜಾಕೆಟ್ ಮಾಡೋ ನೋಡಿಗೆ ಮೂಜಿನ ಸೈರನ್ ಅವನಗ ಓ ಒಂದು ಕಂಟೈನರ್ ತೊಲೈಕೊಂಡು ನೋಡಿಗೆ ಎಂಕ್ ದಾದೆಂದೆ ಅಂದಾಜ ಒಂದಿದ್ಯ ಯಾನ್ ಪೋಪುಜಿ ಬಂಡೆ ಕೇಳಣ ಇತ್ತೆ ಆಪುಜಿಂದು ಬಿರ ಬರ್ಕನ ಎನ್ನ ಪುರಾ ಡಾಕ್ಯುಮೆಂಟ್ ಆಗಲ್ಲ ಕೈಟುಂಡು ಅಶು ಈ ದಾದ ಪಾತ್ರನಿಲ್ಲರು ಇಂಕ ಮಸ್ತ್ ಟೆನ್ಷನ್ ಆവുന്നുണ്ട് ಅಶು ಅದನ್ನ ಕೈಯಾರೆ ನೀನು ನರಕಗೆ ನುಗ್ಗಿಯತ್ತ ಅಶು ನಿಶಾ ಟೆನ್ಷನ್ ಬಂದ್ಬಿಡ್ತೀಯ ತುಲಾ ಸ್ವಲ್ಪ ಎಲ್ಲ ಕಲೆ ಮಸ್ತ್ ಜನ ಒಲ್ಲೇರು ಬೊಕ್ಕೊಂದು ವಿಷಯ ನಮ್ಮ ಊರ್ದಾರಲ್ಲ ಒಂದ್ ಜನ ಒಲ್ಲೇರಿಯ ತುಲಾ ಇಂದು ನಮ್ಮ ಬಾಲ್ಯದ ಭವಿಷ್ಯಕ್ಕೆ ಬೋಡದಾತ ಬಾಲ್ಯದ ಭವಿಷ್ಯಕ್ಕೋಸ್ಕರ ಈಲ ಟೆನ್ಷನ್ ತೆತ್ತೊಂಡ್ರೆ ಬಲ್ಲಿ ಆನ್ಲೈನ್ ಚಾಲೆಂಜಿಂಗ್ ಅದ್ದೆ ತೊಂದ್ರೆ ಉಜ್ಜಾಲಳು ಉಂಟಿ ಪಯಣ ಇಲ್ಲು ಪಗಲು ಕತ್ತಲ ಬಂತು ಲೋಕದ ನಿಯಮ ಕತ್ತಲೆ ಕರಿದು ಬಾಳ್ವೆಗೆ ಬರುವುದಿಲ್ಲ ಬಂತು ನಂಬಿಕಡೀರು ಬದುಕುನ ಸಾಗಿರು ತೂವರೆ ಕಲ್ಪು ಕರಿಯೊಂದೊಂದು ದಿನ ಕರೆಯೊಂದೊಂದು ಕನ ಕರಿಯೊಂದೊಂದು ದಿನ ಕರೆಯೊಂದೊಂದು ಕನ ಕರಿಯೊಂದೊಂದು ದಿನ ಕರೆಯೊಂದೊಂದು ಕನ ಕರಿಯೊಂದೊಂದು ದಿನ ಕರೆಯೊಂದೊಂದು ಕನ. ಹಲೋ ನಿಶಾ ಎಂಚೊಲ್ಲ ಯಾನ್ ಸೌಖ್ಯ ಡಾಕ್ಟರ್ ನಡೆ ಪೋಯನಾ ಓದಿತ್ತೆ ಚೆಕಪ್ ಮಾಡ್ತೇರು ಬಾಲ್ಯದ ಬೆಳವಣಿಗೆ ಅವಡು ಹಾರ್ಟ್ ಬೀಟ್ ಅವಡು ಮಾತಾ ಕರೆಕ್ಟ್ ಉಂಟು ಅಂತೇರು ಈ ನನ್ನ ದಾಲ ಟೆನ್ಷನ್ ಮಲ್ಪರಿಗಿಜ್ಜೆ ಓಕೆ ಇಂದೆ ಪಪ್ಪ ಮೂಲ ಫೋನ್ ಪಾತೆರೆ ಕಾತಂದಲ್ಲ ಅನ್ಕೊಳ್ಪೆ ಪಾತೆರ್ಲೆ ಕೊರ್ಲತ್ತ ಅಶೋ ಮಗ ಹಲೋ ಹಲೋ ಪಪ್ಪ ಅಶೋ ಎಂತಲ್ಲ ಮಗ ಯಾನ್ ಸೌಖ್ಯ ಪೈರೆಂಚೊಲ್ಲ ಎಕ್ಕುಲ್ ಪೂರ ಸೌಖ್ಯ ಮಗ ಅಂದೆ? ಮಗ ಒಂದು ಈ ಖರಪುರದಿನ ಕಾಸುಲ ಬತ್ತು ಮುಟ್ಟುದುಂಡು ಅಂದೆ ಪಪ್ಪ ಅನ್ನು ಮಗ ಇತ್ತೆ ನಂಗೆ ಇಲ್ಲಡು ಪೂರ ಆತು ಪೂರ ದಾಳ ಬಂಗಜ್ಜಿ ಇಲ್ಲಗ ಬೋಡು ಪೂರ ಕನ್ಪ ಒಂದುಲ್ಲ ಮಗ ಅಂದೆ? ಅನ್ನಂದು ಬೊಕ್ಕ ಬಂಜಿಗೆ ತಿಂದ್ರಲ್ಲ ದಾಳ ತೊಂದರೆಜ್ಜಿ ಮಗ ಮಗ ಇತ್ತೆ ಎನ್ನುಂಡು ಈ ಫಾರಿನ್ಗೆ ಪೋಯಿನ ಎಡ್ಡೆ ಪಪ್ಪ ಇರ್ನ ಉಣ ಸಂಡೆ ಇಂಜಿ ಮಗ ಇನ್ನು ಮಸ್ತ್ ತಡ ಅನ್ಪೆ ಅಂದೆ? ನಿನ್ನ ಬೊಡೆದಿ ಬಿರಿಯಾನಿ ಮಲ್ತೊಂದುಲ್ಲೋಲ್ ಮಗ ಬನ್ನಿನ ಲತ ಪಾಪ ಆಸೆ ಮಗ ನಿನ್ನ ಒಣ ಸಾಂಡ ಎನ್ನ ಇಜ್ಜಿ ಪಾಪ ಲೇಟ್ ಉಂಡು ತಗೋ ನನ್ನಲ್ಲ ಹತ್ತುದೋ ಅವತ್ತು ತಡದ ನಿಮಗ ತಡ ದಾಲ್ ಇಜ್ಜಿ ಪಾಪ ಮುಲ್ಪ ಊರುಡ್ದು 1 ಗಂಟೆ ಪಿರಾತಿ ಅಂಚ ಮಗ ಒಂದು ದಾದ ಉಂಡು ಒಣಸಗು ಹಲೋ ಹಲೋ ಪಪ್ಪ ಎಂಕ್ ಬಿರಿಯಾನಿ ಯಾನ್ಲ ಒಂಜಿ ಪೋದು ನಿಂತಕ್ಕೆನ್ನು ಈ ಫಾರಿನ್ ಪುನತ ನಿಕ್ಕವಳು ಮಲವಲ್ಲ ಮಾಸದ ತುಂಡೇಪು ಮಗ ಅಲ್ಲ ನಿನ್ನ ಬೊಡೆದಿ ಮೂಲು ಫೋನ್ ವೈತಿಗೆ ತೊಂದು ಅವು 1 ನಿಮಿಷ ಕೊರಪೆ ಯಾನ್ಲ ಪೋದು ಆಯ್ದಕ್ಕೆನ್ನು ಆಯ್ ಫಾರಿನ್ ಪುಣ್ಯ ಹಲೋ ದಾದಿಗೆ ಪಪ್ಪನ ಬಾಯಿ ಪಾತ್ರ ನಿತ್ತೇರು ಅರ್ನ ಇತ್ತಿನ ನೇತ ದಾದದಿಂದ ಉಣಸಕ್ ದಾದ ಅವೇ ಪುರಕ್ಕೆ ಏನೋ ನಿತ್ತೇರು ಈ ದಾದ ಪಂಡರು ಯಾನಿನಿ ಬಿರಿಯಾನಿ ಉಂಡಿನ ಕೊಂಡು ಬಂಡೆ ಅಶು ಸತ್ಯ ಪಲ್ಲೆ ಇರಗಲ್ಪ ಬಿರಿಯಾನಿ ಉಂಡಾ ಅಂದ್ಯಾ ಇನ್ನು ಬಿರಿಯಾನಿ ಇತ್ತಂಡು ಅಶು ಸುಳ್ಳು ಪನೋರ್ಚಿ ನಮಕು ಪುಟ್ಟನ ಬಾಳದ ಮೀ ತಾಜಾ ಪಲ್ಲೆ ಇರಗಲ್ಪ ಬಿರಿಯಾನಿ ಉಂಡಾ ನಿಶಾ ದಾದೆ ಮುಲ್ಪ ಬಗೆ ಬಣ್ಣದ ಮಂತು ಬಾಡ್ರಿ ಏರುಳ್ಳೇರು ಬಣ್ಣ ನಮ್ಮ ಆಟಿಲು ನಮ್ಮನೆ ಮಂತು ನೋಡಿ ಹಿಂಗ್ ಕಟ್ಟಿಲ್ ಮಲ್ಪೇರಿ ಓಲ್ ಬರ್ತು ದೋಸ್ತದಿಂದೆ ಸಾರಿ ಅಶು ಏನ್ ಮಸ್ತ್ ಮಲ್ಲ ತಪ್ಪು ಮಲ್ತೆ ಇರದಿಕ್ಕೂ 15,000 ಸಂಬಳ ಅಣ್ಣಲ್ಲ ಈರನ್ನ ಕಣ್ಣೆದುರು ಮಸ್ತ್ ಖುಷಿ ನಿತ್ತರ್ ಅಡಿತ್ತು ಯಾರನ್ನ ಕೈಯಾರ ನೀರು ನರಕಕ್ಕೆ ಪಾಡಿ ನಿಶಾ ದಾಲೆಜ್ಜಿ ಈ ಟೆನ್ಷನ್ ಮನ್ಕೊಡ್ಚಿ ದಾಲ ಹಲೋ ನಿಶಾ 1 ನಿಮಿಷ ಹಲೋ ಅಶು ಬಂಜಿದ ಬಡವುಗು ಬಂದುದು ಕೊರಿಯರೆ ಬಂಗೋಡೆ ಬೆಂದ ನಿನ್ನ ಬಡವನು ದೆಂಗಾದೀರು ಬೇನೆನೇ ತಿಂದ ಸಮುದ್ರ ಕೋಲ ಆಟ ಕಮ್ಮಿಲ ಊರುಗ ನಿಲ್ಕು ನಾಡು ಕೂಡೆದ
ಹಲೋ ನಿಶಾ. ಥ್ಯಾಂಕ್ ಯು ಸೋ ಮಚ್. ಫಸ್ಟ್ ಟೈಮ್ ದೂರ ದೂರ ಹಿಡಿತದೆ ವಿಶ್ ಮಾಡ್ತಂದೆಲ್ಲರು. ಥ್ಯಾಂಕ್ ಯು ಅಶು. ಏ ದಾದೆ ಯಾನ್ ನಿನ್ನ ಬರ್ತ್ಡೇಗೆ ವಿಶ್ ಮಾಡ್ಕೊಡಿಂದ ಏತ್ ಪ್ರಾಕ್ಟೀಸ್ ಮಾಡ್ತಿದ್ದೆ ಪೂರ ಪುಸ್ತಕ ಮಂತ್ ಬಿಡಿಯ ಅಂದೆ ಆನ್ಯಾಲ್ ಬಂಜಿನಾಲ್ ಮನ್ಪನ ವಿಷಯ ನೀರೇ ಬಂದ್ರೆ ಬಂದಾಗ ಈರ್ ಪುಸ್ತಕ ಮಲ್ಜಾರ. ಓ ಈತ ಯಾರು ಊಟಡ್ ಬರಂದಿಲ್ಲನ. ಹಾ ನಿಶಾ ಆ? ಮಸ್ತ್ ಮಿಸ್ ಮಾಡ್ತಂದುಲ್ಲೆ. ಹೋಯ್ಸಲ ನಿನ್ನ ಬರ್ತ್ಡೇಗೆ ನಮ್ಮ ಪಣಂಬೂರು ಬೀಚಿಗೆ ಪಿಲಿಕುಲಾಗ ಪುರ ನಿನ್ನ TVS ಡಿಬಿಟ್ ಆಡ್ಬೋದಿತ್ತದಲ್ಲ ಇತ್ತವು ಪುರ ಎನ್ನೊಂದುಂಡಿಯ. ಮಿಸ್ ಯು ಸೋ ಮಚ್. ದಾದೆ ಅಶು ಈರ್ ಮಾತ್ರನೇ ಯಾಲ ಆದಿನ ಮತ್ತ ಮಸ್ತ್ ಮಿಸ್ ಮಾಡ್ತಂದಿಲ್ಲ. ಇನ್ನೇ ಈಗ ಸ್ವಲ್ಪ ಕಷ್ಟ ಪಂದಾಂಡ ಈ ರೂಡು ಬಲೆ ಏ ನಿಶಾ ಅಂಚದ ಆಲಜ್ಜಿ ತುಲ ನಮ್ಮ ಆಲ್ರೆಡಿ ಡಿಸೈಡ್ ಮಂತಿಲಕ್ಕನೆ ನಮ್ಮ ಬಾಲ್ಯದ ಲೈಫ್ ಸೆಕ್ಯೂರ್ ಆಗಿ ಬಕ್ಕನೆ ಯಾನ್ ಊರು ಬರ್ಕೊಂಡು ಓಕೆನಾ. ಅಶು ಅಲ್ಲೇ ಅಲ್ಲೇ ಒಪ್ಪನ ಕೊಳ್ಕೊಂಡು ಗೊತ್ತಾಯ್ಕೊಳ್ಳೆ ನಮ್ಮ ಬಾಲಿ ಬಂಜಿ ತೊಡ್ತೊಂಡು. ಏ ದಾದ ಒಂದೊಂದಿಲ್ಲ ಏ ಗೊತ್ತಿರ್ಕೆ ಅಂತ ಹೇಳ್ತು ಗೊತ್ತಾ? ಹಲೋ ಹಲೋ ಅಶು. ಹಲೋ ಅಶು ಕಾದಾಡು. ಹಲೋ ಅಶು ಪಾತಿರ್ಲೆ. ಅಶು ಅಶು ತಾಯಿ ನಾನು ಪಾತಿರ್ಲಿದ್ದರು. ಹಲೋ ಕೇಳೊಂದುಂಡು ದಾದನೋ ಅಪಸ್ವರ ಕೇಳೊಂದುಂಡು ದಾದನೋ ಅಪಸ್ವರ ಇಂದು ಮಾಡಿಗಳು ಕೊಟ್ಟುರ ಬದುಕುವುದಾಯೇ ಕುರಿಯನ ಎಲ್ಲ ದಾರಿನ ನಮ್ಮವೆ ಬಂದಿ ಆಸಿರು ನಿಂಪಿ ಜೀವ ಕತ್ತಲ ಕರೆದು ಒಲ್ಪುನು ಕೂಪಿ ಕಾಲ ಬರಂದು ಪೋವ ಕಾಲ ಬರಂದು ಪೋವ ಕಾಲ ಬರಂದು ಪೋವ ಕಾಲ ಬರಂದು ಪೋವ ಕಾಲ ತುಳುನಾಡಿಗೆ ಮಾಮಲ್ಲ ಬೊಲ್ಪುದ ಪರ್ಬ ಅಂಡ ಎನ್ನ ಇಲ್ಲದ ಬೊಲ್ಪು ದೂರ ಪೋದು ಕುಲೊಂದು ಎನ್ನ ಮಗೆ ಹಸು ಉಪ್ಪುನಗ ಪರ್ಬ ಉಂಜಿ ವಾ ಗೌಜಿ ವಾ ಗಮ್ಮತ್ ಇತ್ತೆ ಫಾರಿನ್ಗೆ ಕುಡ 1 ಗಂಟೆ ಪಿರಗೆ ದಾದ ಫಾರಿನ ನಿಶಾ ಓ ನಿಶಾ ದಾದ ಮಲ್ಪುನಮ್ಮ ಈ ಉಲೈ ನನ್ನ ಪರ್ಬ ಅಂದು ಒಟ್ರಾಸಿ ಬೇಲೆ ಮಲ್ಪರೆ ಪುರ ಪೋಪಿನತ್ತು 9 ತಿಂಗಳು ಜಿಂಜಿಂಡು ಇಲ್ಲದ ಬೇಲೆ ದಾದೆತ್ತನಲ್ಲ ಯಾನ್ ಮಲ್ಪುವೆ ಮಗ ಏನಿಕ್ಕಿ ಅಂಚ ಮಲ್ಪುನು ಬಲ ಓಲ್ಲೈ ಇನಿ ದೀಪಾವಳಿ ಊರುಡಿತ್ತೆ 7 ಗಂಟೆ ಯಾನ್ ಊರುಡುಪ್ಪನಗ ಕಂಡೋ ಬೊಲ್ಪು ದಿವೇರೆ ಗೋಪನ ಪೊರ್ತು ಎನ್ನವಲೊಂಜಿ ಜೀವನ ತೂಕ ದಾದ ಅಂತಂದುಲ್ಲೇರಿ ನಾನು. ಶಬ್ದದ ಅಬ್ಬರೋ ದೀಪೊಳಿದ ಮುಲ್ಪುದ ಸಾಗರೋ ಕಂಡುಕಿದರೆಂದು ಅವನು ಶಬ್ದದ ಅಬ್ಬರೋ ನಂತಿದು ಬದುಕಿನ ಜೀವ ಊರೊಂದು ಅಂತಿದು ಊರನುಂಡು ಊರನುಂಡು. ಹಲೋ ಅಶೋ ಮಗ ಪರ್ಬ ಮಗ ಭಾರಿ ಗೌಜಿ ಮಗ ಪಟಕಿದ ಶಬ್ದಕ್ಕೂ ತಾಳ ಕೇಳಿಸಿ ಮಗ ಹೋಯಿನ ವರ್ಷ ಯಾರ ಇಲ್ಲ ಇರುವೆಲ್ಲ ಒಟ್ಟಾದು ಒಂದು ಕಂಡು ಉದಾರ್ದೀತ ಇತ್ತೆ ಮೂಲ ಯಾನ್ ಒರಿಯೇ ಪೋಡು ಅವಳ ಬಾರಿ ಮಲ್ಲ ಪಟಕಿ
ಜೋಕುಲು ಆಸ್ಪತ್ರೆ ಅಡ್ಮಿಟ್ ಮಂತೇನು ಪಂಡು ಫೋನ್ ಮಂತ್ ಬಂತೇರು ರಡ್ಡಿ ಜನಲ ಫೋನ್ ತೆತ್ತೊಂದಿಚ್ಚೇರು ಅಲ್ಲೊಂಜಿ ಪುರ್ಲುಡೆ ಪೆದ್ದದು ಅಪ್ಪೆಲ ಬಾಲೆಲ್ಲ ಹುಷಾರುಳ್ಳೆ ಪನ್ಪುನ ಒಂಜಿ ನ್ಯೂಸ್ಗೆ ಬಿಕ್ ಬರ್ತನೆ ಅದು ಇತ್ತನೆ ಮೂಜಿ ಸೈರನ ಅವಡ ಯಾನಿದ್ದ ಕಂಟೈನರ್ ತೊಲೈ போயடா ಏತ್ ಬರ್ತು ಬಿದೈ ಬರ್ಪುನಿ ನೋಡ್ ಇಜ್ಜಿ ಒಂದೇ ಬರ್ತು ವೇಟ್ ಮಾಡ್ತಾನೆ ಫೋನ್ ಬರೋ ತೂಕ Ashwin, what are you doing there? Ashwin, are you mad? Ashwin, come fast, Ashwin, put your hand on it. Come fast. What are you doing there? Come fast, man. மனசுதாத்திய மனசுடு ஏறு கடலுதாட்டினோடரே வீரப்போ ஒந்துண்டு ஆண்ட உடலிடு தாந்த உசுಲು உடலிடு தாந்த உசுಲು ಆಂಡ ಉಡಲಿಡೆ ದಾಂತೆ ಉಸುಲು ಉಡಲಿಡೆ ದಾಂತೆ ಉಸುಲು ಉಡಲಿಡೆ ದಾಂತೆ ಉಸುಲು ದಾದ ಮಗ ಒಂದು ಏತನ್ನು ಇಂಚ ದುಃಖನು ಕಟುದು ಕುಲೋನುವ ಜೋರುಡೆ ಬುಲ್ತುದು ನಿನ್ನ ದುಃಖನು ಪಿದಾಯ್ಬಾರ್ದು ಮನಸ್ಸನ್ನು ಹಗರ ಮಲ್ಪಮ್ಮ ಇಂಚೊಪ್ಪನೇನು ನಡ್ತುವರ ಪೂಜಿ ಮಗ ಯಾನ್ ತಾಯಿ ಬುಲಿ ಪೊಡು ಮಾಮು ಆ ದೇವಿರ ಎನ್ನ ಕಂಡನ ರೂಪನ ಎನ್ನ ಬಾವಿನ ಕೊಟ್ಟಿಪ್ಪನಗ ಯಾನ್ ತಾಯಿ ಬುಲಿ ಪೊಡ್ಪಲ್ಲೆ ದಾದ ಪಾತಿರೊಂದುಲ್ಲಮ್ಮ ಕೊಂಚ ಅರ್ಥ ಹೊಂದಿಚ್ಚಿ ಮಾಮು ಬಾಲದ ಮೋನೆಡು ಮಚ್ಚೆ ತೂಲೆಗೆ ಒಂಜಿ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಸಂಸ್ಕೃತಿ ಕಾಪು ತಂಡದ ಕ್ಲೇಡದ ಬೈದನು ಅದ್ಭುತ ಒಂಜಿ ತಂತ್ರಜ್ಞಾನನು ಬೊಕ್ಕ ನಾಟಕದ ಈ ಒಂಜಿ ವೇದಿಕೆನು ಒಂದಿನ ರಡ್ಡೆಲ್ಲ ಸೇರ್ಸಾದ ನಮ್ಮನೊಂಜಿ ಬೇತನೆ ಕಾಲಮಾನಗೊಂದು ಪನೊಲಿ ಅಂಚನೆಕ್ ಜೆತ್ತಂದು ಪೋಯಿನಂಚಿನ ಸಂಸ್ಕೃತಿ ಕಾಪು ಕಲಾವಿದರ ತಂಡದಕ್ಲೆಗ್ ಅಭಿನಂದನೆಯನ್ನು ಪನಂದು ನಮ್ಮ ತೀರ್ಪುಗಾರನ ಅಭಿಪ್ರಾಯಕ್ಕೆ ಪೊರ್ತು ಸುರುಕಾದ ಶ್ರೀ ವಿಜಯಕುಮಾರ್ ಕೊಡೆಯಲ್ ಬೈಲ್ ವಿಜಯಣ್ಣ ಪಲ್ನೆ ಇರ್ನ ಅಭಿಪ್ರಾಯ ಏರು ಪಣ್ಣಿ ತುಳು ರಂಗಭೂಮಿದ ಲೇಖಕಿರ್ನ ಬತ್ತಳಿಕೆಡು ಹೊಸತನದ ಬಾಣೋಲು ಖಾಲಿ ಆತನ್ವನ್ ಏರು ಪಣ್ಣಿ ಖಾಲಿ ಆತಿನೇಜ್ಜಿ ಹೊಸತನದ ಬಾಣೋಲು ಕುಡಲ ಉಂಡು ಸ್ಕ್ರಿಪ್ಟ್ ಏರು ಮಲ್ತೀನಿ ಶರತನ ಪೂರ ಒಟ್ಟಿಗೆ ಓಕೆ ಎಡ್ಡೆ ಸ್ಕ್ರಿಪ್ಟ್ ಉಂಡೇನು ನಾಟಕ ಮಲ್ತಿನಲ್ಲ ಕಾಮಿಡಿಯೇ ಬಡ್ಚಿನೇಕ ಈ ನಾಟಕ ಮಲ್ತಿನಲ್ಲ ಸೂಪರ್ ಡೂಪರ್ ಹಿಟ್ ಆಪುಂಡು ಸಂಗೀತ ಕಾಪು ಗೊಂಜಿದಾದೊಂದು ಮಂಡ ಕಾಪು ತಂಡಗ ಶರತಣ್ಣಿ ಒಂಜಿ ಮಾರಿಯಮ್ಮನ ವರಪ್ರಸಾದವು ದಾದೊಂದು ಮಂಡ ವಾ ಸ್ಕ್ರಿಪ್ಟ್ ಪೋಂಡಲ ಆಯ್ಕ ಬೋಡ್ತಿನ ಆ ಟೈಮಿಂಗ್ ಹಾಕುನಂಚಿನ ಒಂಜಿ ಕಲೆ ಅವ್ರಿಗೆ ತಿಕ್ಕದನು ಅದ್ಭುತವಾಯಿನ ಅಭಿನಯ ಮಲ್ದೇರು ಬೊಕ್ಕ ಸ್ಕ್ರಿಪ್ಟ್ ಮಸ್ತ್ ಇಷ್ಟ ಇಂಚಿನ ಬೋರ್ಡು ಇನಿ ಮಸ್ತ್ ಖುಷಿ ತುಲ್ಲ ಆಯ್ಕೊಳು ದಾಲ ಪನ್ಪುಜಿ ಎಡ್ಡೆ ಸ್ಕ್ರಿಪ್ಟ್
ಇಂಚಿನ ಸ್ಕ್ರಿಪ್ಟ್ ಇತ್ತನ ನಾಟಕಡ್ಲ ಕಾಮಿಡಿಯೇ ಬೊಡ್ಸಿ ದಯವಂಡ ಕಾಮಿಡಿ ಇಜ್ಜಂದ ಜನಕ್ಲಿನ ಕುಲ್ಲವು ನಂಚಿನ ಒಂಜಿ ಒಂದು ಕಂಟೆಂಟ್ ಟೆಕ್ನಿಕ್ ನಿಕುಲು ಯೂಸ್ ಮಲ್ದಿನ ಅಲ್ಲ ಇಷ್ಟ ಅಣ್ಣ ಮಸ್ತ್ ಗುಡ್ ಲಕ್ ಥ್ಯಾಂಕ್ ಯು ವಿಜಯಣ್ಣ, ಥ್ಯಾಂಕ್ ಯು. ಇರ್ನ ಅಭಿಪ್ರಾಯಗೂ ಇತ್ತ ಕೇನ್ಗ ಅಭಿಪ್ರಾಯ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟ್ರೇ. ಕಾಪು ಸಂಸ್ಕೃತಿ ಕಲಾವಿದರೇ ನಮಸ್ಕಾರ. ಇತ್ತ ಒಂಜಿ ಇತ್ತ ಅಫ್ಘಾನಿಸ್ತಾನಡು ನಡಪ್ಪುನ ಅಂಚಿನ ಒಂಜಿ ಘಟನೆ ನಮ್ಮ ಅವಲು ಉಲ್ಲಾಂದ ಎನ್ನಗ ಈ ಕುಟುಂಬದ ಒಂಜಿ ಸದಸ್ಯೆ ಅಲ್ತ ದಮ್ಮುಗಟ್ಟುನ ಪರಿಸ್ಥಿತಿ ನಮ್ಮ ಆ ಪರಿಸ್ಥಿತಿನ ಎತ್ತು ಶೋಕು ನಿಕಲು ಐನು ಒಂದು ಮುಡಿಯದು ಕನ ಇದ್ದಾರೆ ಬಂದಾಗ ನೆರ್ದುಂಬದ ಎಪಿಸೋಡ್ ಎಂಕ್ಲಿಗೆ ಮಸ್ತ್ ಖುಷಿ ಕೊಟ್ಟರು. ವಿಜಯರ್ ಪಲ್ಲೆಕನೆ ಇತ್ತೆ ಇನ್ನೆಂತದು ಕೂಡಲ ಖುಷಿ ಅಣ್ಣ ಎಂಕ್ಲಿಗೆ ದಯಪನ್ನ ಟೆಕ್ನಿಕಲಿ ನಿಕಲು ಭಾರಿ ಸ್ಟ್ರಾಂಗ್ ಉಳ್ಳರು, ಮ್ಯೂಸಿಕ್ಡು ಭಾರಿ ಸ್ಟ್ರಾಂಗ್ ಉಳ್ಳರು, ಹುಷಾರತ್ತುಳ್ಳರು ಅನ್ಕ ಐತೊಟ್ಟು ಕಲಾವಿದರು ಪೂಜಾರಿ ಅಥವಾ ಭಾರಿ ಶೋಕದೊಂದು ಕಾಂಬಿನೇಷನ್ ಪೂಜಾರಿ ಪೂಜಾನ ಭಾರಿ ವೆರಿ ನ್ಯಾಚುರಲ್ ಆ್ಯಕ್ಟಮ್ಮ, ವೆರಿ ನ್ಯಾಚುರಲ್. ಅವು ಫಸ್ಟಿಗೆ ಬದದೊಂಜಿ ಪೊಣ್ಣು ಆತು ಪೂರ್ತಿ ಎಂಕ್ಲೇನು ಕುಲ್ಲವನು ಬಂದಾಗ ಅವು ಏನಪ್ಪಗನ್ನೇ ಒಂಜಿ ಪ್ರಬುದ್ಧ ಕಲಾವಿದೆ ಪೂಜಾ ಬಂದು ಬಕ್ಕ ಇರ್ನ ಕಣ್ಣನಿ ಪಾರ್ಟ್ನರ್ನ ಪಾತ್ರ ಒಂಜಿ ಎಲ್ಲಿಯ ಎಡ್ಡೆ ಮಲ್ದಾರಿರು ಒಂದು ಎಲ್ಲಿಯ ಮಿಸ್ಟೇಕ್ ಅಂದಾದ ಬಂದಾಗ ಆತು ಶೌಟಿಂಗ್ ಬೊಡ್ಚಿ ಇರ ಸ್ವರ ಭಾರಿ ಶೋಕುಂಡು ಇರು ಏತು ಮೆಲ್ಲ ಬಾತಿರಲ್ಲ ನಾನ ಪಾಟೇಕರ್ ಪಾತಿರ್ಲಕ್ಕ ಹಾಕೊಂಡು ಇರು ಏತು ಮೆಲ್ಲ ಬಾತಿರೋರು ಅವು ಅದು ಸ್ವೀಟ್ ಅದಕ್ಕೆ ಉಂಡು ಅವ್ನು ಕಣ್ಣನಿ ಬಿಡಿದಿನ ಸಂಭಾಷಣೆ ಫಸ್ಟಿಗೆ ಆ ಬಾಲ್ಯದ ಖುಷಿರು ಸಂತೋಷ ನಿಕಲು ಪಟ್ಟವನು ಬರತ್ತೆ. ಪೂಜಾನ ವಾಯ್ಸ್ ಇರ್ದು ಇನ್ನ ಮಸ್ತ್ ಮಿತ್ಬೋದಿತ್ತು ವಾಯ್ಸ್ ಇಲ್ಲ ಅಲ್ಲಿ ಬಾತಿನ ಆತು ಒಬ್ಬೆ ಬಿಡ್ಸಿತ್ತನು. ಬಟ್ ಡೈಲಾಗ್ ಆವಡು ಆ್ಯಕ್ಟಿಂಗ್ ಆವಡು ಇರು ಪಿದಾಯೂರಿಗೆ ಪೋಯ್ ಬಕ್ಕ ನಿಜವಾದ ಹೆಂಗೆ ಬೇಜಾರಾತು ನೀರು ಆ ಮೇಜ್ ದಟ್ಟುಕುಲ್ನಾಗ ಇರೇಗೆ ಬೇಜಾರಾದು ಯಾನು ಈತು ವಿದೇಶಕ್ಕೆ ಬರ್ತದೆ ಯಾನು ಮೇಜ್ ದಟ್ಟಕ್ಕೆ ಸೈರನ್ ಅಂಡುಕೊಳ್ಳೋಡ ಒಬ್ಬರು ಎಡ್ಡ ಕಾನ್ಸೆಪ್ಟ್ ಅವು ಆ ಮೂಜಿ ಸೈರನ್ ಅವು ಇಜಿನೆಲ್ಲ ಉಂಡು ಆ ಗಡಿ ಪ್ರದೇಶೋಡು ಅವು ಇತ್ತಿನ ಘಟನೆ ಒಂದು ಏರ್ನ ಮಂಡೆಗೆ ಬೈದೀನಿ ಈ ಕತೆ ಒಂದು ವಿಷಯ ನಿಕ್ಲ ಮಾತಾಡಲ್ಲ ಇತ್ತೆ ನಡಪ್ಪನ ಘಟನೆ ಏನು ಹಿಡ್ದವ್ರ ಅಂಚಾದ ನಿಕ್ಲಾಗಿ ಕರೆಕ್ಟ್ ರೈಟ್ ಟೈಮ್ ಐನು ಪ್ರೆಸೆಂಟ್ ಮಾಡ್ತಾರೆ ಬಕ್ಕ ಅಮ್ಮೇರ್ನ ಆ್ಯಕ್ಟಿಂಗ್ ಅವು ನ್ಯಾಚುರಲ್ ಆತನು ಒಂಜಿ ಅಮ್ಮೆ ಒಂಜಿ ಮರ್ಮಲೆಗೆ ಸಪೋರ್ಟ್ ಇತ್ತದು ಮಗಕ್ಕೆ ಸಪೋರ್ಟ್ ಇತ್ತದು ಆ ಪಾತ್ರ ಬಕ್ಕ ಸುಜಿತ್ ಇರು ಅವಲೇ ಇತ್ತಿಲಕ್ಕೆ ಆತ ನಿಂಗೆ ಪೈರೇಜ್ ಜಾತ ಕೂಡ ಟೋಟಲಿ ಹೆಂಗೆ ಮಸ್ತ್ ಖುಷಿ ಆಯ್ತು ಬಂದಾಗ ಆ ರಡ್ಡು ವಿಭಾಗವನ್ನು ಒಂಜಿ ವೇದಿಕೆ ತೋಜಾರು ರಡ್ಡು ವಿಭಾಗ ಫಾರಿನ್ಲ ಇಲ್ಲದ ಕತೆ ಇಲ್ಲ ಅವು ಆತು ಸುಲಭಜ್ಜಿ ಎಂಕ್ಲವು ರಡ್ಡುಲ ಎಂಕ್ ಫಾರಿನ್ ಇತ್ತಿಲ ಕಾಂಡು ಅವರ ಇಂಡಿಯಡ್ ಇತ್ತಿಲ ಕಾಂಡು ಅವಿನ ಭಾರಿ ಪೊರ್ಲು ಪ್ರೆಸೆಂಟ್ ಮಲ್ದಾರು ಬೊಕ್ಕ ರೈಟ್ ಆ ಕಂಡಿಡು ಪಿದಾಯ್ಡು ಆ ವಿಜುವಲ್ ಉಂಡತೆ ಐಕ್ ಸರಿಯಾದ ಮ್ಯೂಸಿಕ್ ಬರೋಂತನು ಆ ಬಾಂಬುದಾರಿನಾಗ ಶರತ್ ಭಾರಿ ಶೋಕದ ಕೈಚಳಕ ಅವು ಮಸ್ತ್ ಖುಷಿ ಆಡಂಗೆ ಟೋಟಲಿ ಒಂದು ನಾಟಕ. ವಾವ್ ಒಂಜೇ ಪಾತೆರೋಡ ತೀರ್ಪು ಒಂದು ನಾಟಕ ಪನ್ಪಿರಂಚಿನ ತೀರ್ಪನ್ನು ಕೊರನಂಚಿನ ಮಾಸ್ಟರ್ಗೆ ಸ್ವಲ್ಪ ಸಂದಾಯ ಮಲ್ತಂದು ಇನಿ ನಮ್ಮೊಟ್ಟಿಗೆ ಪುರಂಚಿನ ಬಿನ್ನೇರು ಅರ್ನ ಅಭಿಪ್ರಾಯನ ಕೇರ್ನಂಚಿನ ಹೊರತು ದಯಮಲ್ತದ ನಟ ನಿರ್ದೇಶಕರು ನಿರ್ಮಾಪಕರಾದ ಪುನಂಚಿನ ಶ್ರೀ ಸೂರ್ಯೋದಯ ಪೆರಂಪಳ್ಳಿ ಮೇರು ಇರ್ನ ರಡ್ಡ ಅಭಿಪ್ರಾಯನ ಪನ್ನೋಡೊಂದು ಕೇನನ್ವೆ ಎನ್ನ ಅಭಿಪ್ರಾಯ ಯಾನು ಪನ್ಪಿಲಕ್ಕದ ಅಲೆಜ್ಜಿ ದಾಯಿಗೆನಾಗ ಆತು ಸೂಪರ್ ಅದು ಬೈದನ್ ಒಂದು ಒಂಜಿ ವಿಷಯ ನೆತ್ತ ಆ್ಯಕ್ಚುಲಿ ಒರಿಜಿನಲ್ ವಿಷಯ ಮಕ್ಕಳು ಅಣ್ಣಗಳು ಪಂಡರು 100% ರೈಟ್. ಕಾಪು ಸಂಸ್ಕೃತಿ ನಿಜವಾಗ್ಲೂ ಅನಿಕ್ಲು ಸಂಸ್ಕೃತಿನ ಒರಿಪವನ ಅಂಚಿನ ಒಂಜಿ ಅದ್ಭುತವಾದ ಕಥೆಯನ್ನು ಸ್ಟೇಜಿಗೆ ಪದಾರ್ಥರೀನಿ ನಮ್ಮ ಸಂಸ್ಕೃತಿ ನಮ್ಮ ಆ್ಯಕ್ಚುಲಿ ದಾದ ಬಂದಾಗ ನಂಗೆ ಪುಂಡಿ ಕಾಸು ಇಯವು ಈ ಕನ್ನಡ ಒಂಜಿ ಗಾದೆ ಉಂಡು ಎಂಚಿನ ಬಣ್ಣಗ ಚಾಪೆ ಇದ್ದಷ್ಟೇ ಕಾಲು ಚಾಚುಕೊಂಡು ಭಾರಿ ಎಡ್ಡೆ ಸಂದೇಶ ಮಾತ್ರ ಒಂದು ಜನಪಲೆಗೆ ಯಾನು ಫಾರಿನ್ ಪೋಂಡ ಎಂಕಲು ಅಂಚ ಮಲ್ಪ ಇಂಚ ಮಲ್ಪ ಅವು ಬೆನೊಲಿ ಈ ಬೆನೊಲಿ ಎಂದಿನ ಮಲ್ತೊನೊಲಿ ಬಂಡದು ಬಕ ಈ ಸಬ್ಜೆಕ್ಟ್ ಎಂಕ ದಾಯಿಗೆ ಬಾರಿ ಕೈತಲ್ ಆಂಡು ಬಂದಾಗ ಎಂಕಲ್ಲ ಬದುಕಡು ಒಂದು ನಡತಲು ಒಂದು ಕೆಲವು ವರ್ಷದ ಪಿರಾಕಡು ಏನ ಅಣ್ಣೆ ಇಂಚೆನೆ ಏನ ಅತ್ತಿಗೆ ಆಯು ಬಾಂಬೆಡ್ ಒಂಜಿ ಕಂಪನಿಡ್ ಜಾಬ್ ಮಲ್ತೋತ್ತೆ ಅಮೇರಿಕನ್ ಕಂಪನಿಡ್ ಅವು ಲಾಕೌಟ್ ಆಂಡು ಲಾಕೌಟ್ ಆಗಿಬೇಕ ದಾದ ಮಲ್ಪನು ರಡ್ಡು ಜೋಕುಲು ಓದೊಂದು ಲೇರು ದಾನ ಮಲ್ಪಡತ್ತೆ ಏರ ವಿಸಾ ಕೊರಿಯರ್ ಪಂಡದು ಇತ್ತಿನ ಬಂಗಾರ ಗಿಂಗಾರ ಮಾತು ಆಡೋದು ಇದು ಫಾರಿನ್ ಪೋಯ್ ಒಂಜಿ ತಿಂಗಳು ಒಂಜಿ ಕಾಲ್ ಬತ್ತನು ರಡ್ಡು ತಿಂಗಳು ಬತ್ತನು 3 ತಿಂಗಳು ಬಂದು 4 ತಿಂಗಳು 6 ತಿಂಗಳು ಬಕ್ಕ ಪೋಯ್ ನಾಣ್ಯ ಒಡೆ ಪೋಯ್ ಮಾಡದು ಇಚ್ಚಿ ಬತ್ತಿನೇ ಇಜ್ಜಿ ಆಯ್ ಎಂಚೆಂಚ ಮಲ್ತಂಡಲ ಆಯ್ ಎಂಕೆಲಿಗೆ ಕನೆಕ್ಷನ್ ತಿಕ್ಕಿನೇ ಇಚ್ಚಿ ಒಡೆ ಪೋಯ್ ದಾದ ಎಂಕಲ್ ಪುರ ಪೋಯೆ ನಾನು ಆಂಡ ನಾನು
ಏಳು ಎಡಮ ವರ್ಮ ವರ್ಷದ ಬೊಕ್ಕ ಅಲ್ಪ ಒಂಜಿ ಸೀಸನ್ ಬತ್ತನ ಅಲ್ಪ ಇನ್ನವನ ಏರು ಮಿಸ್ ಆತೇರು ಪಾಸ್ಪೋರ್ಟ್ ಮಿಸ್ ಆತನ ಆಕಲೇನು ಪಿರ ಕಡಪುಂಡ ಒಂಜಿ ರೂಲ್ಸ್ ಬರ್ನಾಗ ಆ ಬಂಚುಡು ಆಯಿ ಬೊಕ್ಕ ಎಡಮನ ವರ್ಮ ವರ್ಷದ ಬೊಕ್ಕ ಬತ್ತೆ ఆయన ಉಲೈದ ವ್ಯವಸ್ಥೆ ಅಲ್ಪದ ಇಂಚ ವ್ಯವಸ್ಥೆ ಇತ್ತಿನ ಪಂಡಾಗ ಆಯ್ ಬತ್ತಿ ಬಕ್ಕ ಗೊತ್ತರು ಕಂಟೈನರ್ ಅಗಲೇನು ದಿಂಜಿ ಅದು ಒಲಾ ಒಂಜಿ ಬೇಲೆಗ್ಲೆತಂ ಪೋಪಿನಿಗೆ ಪಿದಾಯಿ ಜನಕುಲೆನ್ ತೂವೇರಿಜಿ ಓಲಾ ಕಾರ್ಡ್ ಬೇಲೆ ನಡಪು ಎಂಕ ಅವು ನಿಜವಾದ ನಿಕಲ್ನ ಒಂದು ಆ ವ್ಯವಸ್ಥೆ ಕೈತಲಿತ್ತಿನಾಗಲೇ ಮನಸ್ಸಿಗೆ ತಟ್ಟು ಅಂಚಿನ ಸಬ್ಜೆಕ್ಟ್ ಒಂದು ಬಕ್ಕ ಐತೊಟ್ಟು ಮ್ಯೂಸಿಕ್ ನಿಜವಾದ ಯಾನ್ ಪಂಪ ಇಡೀ ನಾಟಕ ಒಂದು ತೀರ್ಥ ಪದ್ಧತಿ ಆ ಮ್ಯೂಸಿಕ್ ಅವೇನು ಅದ್ಭುತమైన ಸಬ್ಜೆಕ್ಟ್ ಒಂದು ಎಡ್ಡವಾಡ್ ಒಂದು ನಾಟಕ ಅತ್ ರಿಯಲ್ ಭಾರಿ ಸಂತೋಷ. ಎಸ್, ನಮಗೆ ಮಾತು ಗೊತ್ತಿತ್ತಿಲ್ಲಕನೆ ನಾಟಕ ರಂಗನ ಅಂಚನೆ ರಂಗಭೂಮಿ ಅಂಚ ಪಂಡ ನಮ್ಮ ಸಮಾಜಡು ಅಲ್ಪ ಮುಲ್ಪ ಆಪಿನಂಚಿನ ವಿಷಯನ ನಮಕ್ ಮನಸ್ಸಿಗೆ ಮುಟ್ಟಲಕನೆ ತುಷ್ಪೋನಂಚಿನ ಒಂಜಿ ಶಕ್ತಿ ಉಪನಂಚಿನ ಈ ಒಂಜಿ ತುಳು ರಂಗಭೂಮಿಗೆ ಒಂಜಿ ಮಲ್ಲ ಕೊಡುಗೆ ಕೊರ್ನಂಚಿನ ಸಂಸ್ಕೃತಿ ಕಾಪು ತಂಡದ ಕಲಾವಿದರಿಗೆ ಇನ್ನಿತ ಪರ್ಫಾರ್ಮೆನ್ಸ್ಗೆ ಆಲ್ ದಿ ಬೆಸ್ಟ್ ಪನೊಂದು ನೆಕ್ಸ್ಟ್ಗೆ ಶುಭವಾಗಲಿ ಪನೊಂದಲ್ಲ. ಥ್ಯಾಂಕ್ ಯು ವೆರಿ ಮಚ್. ಎಸ್, ಇನ್ನಿತ ಕಾರ್ಯಕ್ರಮಗೂ ಎಂಕ್ಲೆಗೆ ಒತ್ತು ಸಹಕಾರವನ್ನು ಕೊರ್ನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಭಾರ್ಗವ ಎಂಟರ್ಪ್ರೈಸಸ್ ರೇಮಂಡ್ ಶಾಪ್, ಅಕ್ಷಯ ಕಿಚನ್ ಇಕ್ವಿಪ್ಮೆಂಟ್ಸ್, ಅಮೃತ್ ನೋನಿ, ಅರುಣ ಮಸಾಲ ಅಂಚಿನ ಮಾತ ಪ್ರಾಯೋಜಕರ್ನಕ್ಲೆಗೆ ಮೋಕೆದ ಸೊಲ್ಬೆಲೆನು ಸಂದಾಯ ಮಲ್ತಂದುಲ್ಲ. ಇನ್ನಿತ ಕಾರ್ಯಕ್ರಮದ ಪುರ್ಲುದ ತೀರ್ಪುನು ಅಂಚಿನ ಅಭಿಪ್ರಾಯ ಕೊರ್ನಂಚಿನ 2 ಜನ ತೀರ್ಪುಗಾರರ್ನಕ್ಲೆಗೆ ಅಂಚನೆ ಮಲ್ಲ ಭಿನ್ನರಿಗೂ ಸೊಲ್ಮೆಲೆನ ಸಂದಾಯ ಮಲ್ತಂದುಲ್ಲ. ವೇದಿಕೆದ ಮೇತ ಭತ್ತದ ಅದ್ಭುತ ಪ್ರದರ್ಶನ ಕೊರ್ನಂಚಿನ ಇನ್ನಿತ ಕಲಾ ತಂಡದ ಮಾತ ಕಲಾವಿದರಿಗೆ ಸೊಲ್ಮೇಲು ಮಾತೆರಲ್ಲ ಮಿತ್ತದ ಸೊಲ್ಮೇಲು ಕಾರ್ಯಕ್ರಮವನ್ನು ತೋಂದು ಪುನಂಚಿನ ನಮ್ಮ ಟಿವಿದ ವೀಕ್ಷಕರಿಗೆ ಪಂಡ ನಿಕ್ಲೆಗೆ ಒಂದು ಪನೊಂದು ಇನ್ನಿತ ಸಂಚಿಕೆಯನ್ನು ಇಡಗೆ ಮುಕ್ತಾಯ ಮಲ್ತಂದು ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ನನಾತ್ ಹೊಸ ವಿಚಾರಲೇನು ಚಾತುರ್ಪದ ಕಲಾವಿದರ ಭತ್ತದ ನಮ್ಮ ಎದುರು ಪ್ರದರ್ಶನ ಮಲ್ಪರಿಲ್ಲರು ಆತ ನಟ ನಮ್ಮ ಮಾತೆರ್ಲ ಕಾತೊಂದು ಪಗ